ಸೊಲ್ಮೆಲು ನಮಕುಡ್ಲ ತುಳುವಾರ್ತೆಲು ಇತ ವಾರ್ತೆದ ಇವರ ಉಬಾರದ ಬಜತೂರು ಗ್ರಾಮದ ನೇರ ಕಟ್ಟಡ ಖಾಸಗಿ ಬಸ್ ಒಂಜಿ ಮಗಡ್ದು ಒರಿ ಜುವಕಳೆ ಒಂದು 16 ಜನಕ್ಕೂ ಪೆಟ್ಟಾಯಿನ ಬೇಜಾರ್ದ ಸಂಗತಿ ಶುಕ್ರಾರ ಪುಲ್ಯಕಾಂಡ ನಡೆತದಂಡ ಬಸ್ ಬೆಂಗಳೂರುಡ್ದು ಕುಡ್ಲಗ್ ಬರೊಂದಿತ್ತನಂದು ತೆರೆದು ಬೈದಂಡ ಬೆಂಗಳೂರುರ್ದು ಕುಡ್ಲಗ್ ಬರೊಂದಿತ್ತಿನ ಖಾಸಗಿ ಬಸ್ ಒಂಜಿ ಮಗರ್ನ ಸಂಗತಿ ಉಬಾರದ ಬಜತೂರು ಗ್ರಾಮದ ನೇರ ಕಟ್ಟಡ ನಡೆತದಂಡ ಬಸ್ಸಡ್ ಸಂಚಾರೋಡಿತ್ತಿನ ಕ್ಲೆಡ್ ಒರಿ ಜುವಕಳೆ ಒಂದು 16 ಜನಕ್ಕೂ ಪೆಟ್ಟಾಯಿನ ಬೇಜಾರ್ದ ಸಂಗತಿ ಆದುಪೋತುಂಡು ಶುಕ್ರಾರ ಪುಲ್ಯಕಾಂಡ 8 ಗಂಟೆಗೆ ಈ ಸಂಗತಿ ನಡೆತದಿದ್ದದು ಬೆಂಗಳೂರು ಯಡಿಯೂರ್ದ 24 ವರ್ಷ ಪ್ರಾಯದ ಹರ್ಷ ಪನ್ಪನಾರ್ ತಿಳಿದಾರ 6 ದೋಸ್ತಲನ ಒಟ್ಟಿಗೂ ಬೆಂಗಳೂರುಡ್ದು ಮುಲ್ಕಿಗೆ ಪ್ರಯಾಣ ಮಲ್ತೊಂದಿತ್ತರಂದು ತೆರೆದು ಬೈದಂಡ ಪೆಟ್ಟಾಯಿನ 16 ಜನಟ್ಟು 11 ಜನ ಉಬಾರ್ದ ಖಾಸಗಿ ಆಸ್ಪತ್ರೆ ಸೇರಿದು ಮರ್ದು ವ್ಯವಸ್ಥೆ ಉಳ್ಳೇರ ಒರಿಯನ್ನು ಹೆಚ್ಚಿಗೆ ಮರ್ದಗಾದ ಕುಡ್ಲದ ಆಸ್ಪತ್ರೆ ಕೊನುತ್ತೇರ ಪುತ್ತೂರು ಟ್ರಾಫಿಕ್ ಪೊಲೀಸರು ಜಾಗೆಗೆ ಪೋದು ಸಂಗತಿ ಪಿಂದದ ಕೇಸ್ ಪಾಡ್ದೇರ ಕಾಯ್ಕಜಿಪು ಸೊತ್ತುಲೆನ ಸಾಗವನ ಗಾಡಿಡು ಕೈ ಕಂಜಲೆನ ಸಾಗವಂದಿತ್ತಿನ ಸಂಗತಿ ಬೆಳ್ತಂಗಡಿಡ್ದು ವರದಿಯಾತಂಡ ಹಿಂದೂ ಸಂಘಟನೆದಕ್ಲು ಜಾರಿಗೆ ಬೆಳ್ದು ಗಾಡಿನ ತಡೆದದು ಅಂತನಗ 10-15 ಮುಟ ಕೈ ಕಂಜಲೆನ ಹಿಂಸೆ ಕೊಡ್ದು ಸಾಗವನವು ತೋಜಿದು ಬೈದಂಡ ಬೆಳ್ತಂಗಡಿ ತಾಲೂಕದ ಕಳಿಯ ನ್ಯಾಯ ತರಪು ಕೈತಲ್ದ ಜಾರಿಗೆ ಬೈಲ್ಡ್ ಕಾಯ್ಕಜಿಪು ವಸ್ತುಲೆನ ಸಾಗವನ ಗಾಡಿ ಒಂಜೇನ ಹಿಂದೂ ಸಂಘಟನೆದಕ್ಲು ತಡಿತದೇರ ಗಾಡಿನ ತುನಗ ಕಾಯ್ಕಜಿಪು ಸೊತ್ತುಲೆನ ಗಾಡಿಡ 10-15 ಮುಟ ಕೈ ಕಂಜಲೆನ ಹಿಂಸದ ರೀತಿಡ ದಿಂಜಾತಿನವು ತೋಜಿದಂಡ ಡ್ರೈವರ್ ಬೊಕ್ಕ ಬಾಕಿದಕ್ಲು ಗಾಡಿ ಒಂತಾದ ಪದ್ರಾಡಾತೇರ ಏಸು ಗಾಡಿಡು ಮಿತ್ತ ಭಾಗಡು ಕಾಯ್ಕಜಿಪು ಸೊತ್ತು ಬೊಕ್ಕ ತೀರ್ಥ ಭಾಗಡು ಕೈ ಕಂಜಲೆನ ದಿಂಜಾದ ಕುನಮಂದಿತ್ತೇರ ಕಾರ್ಯಕರ್ತರ ಗಾಡಿನ ಬೊಕ್ಕ ಕೈ ಕಂಜಲೆನ ಬೆಳ್ತಂಗಡಿ ಪೊಲೀಸರಿಗೆ ಒಪ್ಸಾದರ ಬೆಳ್ತಂಗಡಿ ತಾಲೂಕದ ಬೇತೆ ಬೇತೆ ಕಡೆ ಕೈ ಕಂಜಲೆನ ಗಾಡಿಡ ದಿಂಜಾದ ಕುಡ್ಲಗ ಸಾಗ್ಯಾರ ಉದ್ದೇಶ ದೀವಂದಿರಂದ ಎನ್ನದಂಡ ನಿಘಂಟದ ಮಾಹಿತಿದ ಮಿತ್ತ ರಾಷ್ಟ್ರೀಯ ಹಿಂದೂ ಜಾಗರಣ ವೇದಿಕೆದ ಕಾರ್ಯಕರ್ತರು ಪೊಲೀಸರನ್ನ ಸಾಯಿಡು ಈ ಕಾರ್ಯಾಚರಣೆ ನಡಪಾದೆರ ಪೊಲೀಸರ ಕ್ರಮ ಕೈಕದೆ ತೊಂದೆರ ಎಂಕ್ಲಿನ ಬೇಡಿಕೆ ದುಂಬುದಿದ್ದು ಹೊಸ ರೀತಿದ ಚಳವಳಿ ಏಪ್ರಿಲ್ 26 ಅಯ್ಯಂಗಾಯಿ ದರ್ಪುಲೆ ಪನ್ಪನ ಪುದರ್ಡ್ ಪ್ರತಿಭಟನೆ ಮಲ್ಪರೆ ಉಲ್ಲಾಂದ್ ಕನ್ನಡ ಪರ ಪೊರ್ಬಾಟದ ವಾಟಾಳ್ ನಾಗರಾಜ್ ಪಂತೆರ ಮಾತಾ ರಾಜಕಾರಣಿಲು ಮರಾಠಿ ಓಟುಗಾದ ಅಕ್ಲನೊಟ್ಟಿಗೆ ಹೊಂದಾಣಿಕೆಡುಲ್ಲೆರಾಂಡ ಕನ್ನಡ ಪರ ಸಂಘಟನೆಲು ಒಗ್ಗಟ್ಟಾದುಲ್ಲೆರ ಎಂಕ್ಲನ ಬೇಡಿಕೆ ದುಂಬುದಿದ್ದು ಹೊಸ ರೀತಿದ ಚಳವಳಿ ಏಪ್ರಿಲ್ 26 ಅಯ್ಯಂಗಾಯಿ ದರ್ಪುಲೆ ಪನ್ಪನ ಪ್ರತಿಭಟನೆ ಮಲ್ಪರೆ ಉಲ್ಲಾಂದ್ ಕನ್ನಡ ಪರ ಪೊರ್ಬಾಟದ ವಾಟಾಳ್ ನಾಗರಾಜ್ ಲೆಪ್ಪು ಕೊಡ್ತೆರ ಒಡಿಪುಡು ಸುದ್ದಿ ಕೊಟ್ಟಡು ಪಾತೆರ್ನ 26 ಕಮ್ಮಿ ಪಂಡ 2 ಕೋಟಿ ಅಯ್ಯಂಗಾಯಿ ದರ್ಪುನ ಚಳವಳಿ ಅಖಂಡ ಕರ್ನಾಟಕಡು ನಡಪರೆ ಉಂಡು ಮಹದಾಯಿ ಕಳಸ ಬಂಡೂರಿ ಮೇಕೆದಾಟು ಉದ್ಯೋಗ ಯೋಜನೆ ಗ್ರೇಟರ್ ಬೆಂಗಳೂರು ಸಮಗ್ರ ಕರ್ನಾಟಕ ಬೇಡಿಕೆ ಕರಾವಳಿಡ ಅದ್ಭುತವಾಯಿನ ತಿರ್ಗಾಟ ಕೇಂದ್ರ ಆವುಡು ಕಮ್ಮಿ ಪಂಡ ವರ್ಷಗೊಂಜಿ ಮಂತ್ರಿಮಂಡಲದ ಸಭೆ ನಡಪಾವುಡು ಕಾರವಾರ ಒಡಿಪು ಕುಡ್ಲ ಇಂಚ ಮುಲ್ಪ ಸಭೆ ನಡಪಾಂಡ ಒಂಜಿ ಶಕ್ತಿ ಬರ್ಕೊಂಡು ಕನ್ನಡದಕ್ಲಿಗೆ ಮುಖ್ಯ ಗುಮನ ಕೊರಡೊಂದು ಬೇಡಿಕೆ ತುಂಬುದಿದ್ದು ಎಂಕ್ಲು ಅಯ್ಯಂಗಾಯಿ ದರ್ಪುನ ಚಳವಳಿ ಮಲ್ತೊಂದುಲ್ಲ ಅಂದ್ ವಾಟಾಳ್ ನಾಗರಾಜ್ ಪಂಡೇರ ಬೆಳಗಾವಿ ಎಲ್ಲ ರಾಜಕಾರಣಿಗಳು ಎಲ್ಲ ಪಕ್ಷದ ರಾಜಕಾರಣಿಗಳು ಮರಾಠಿ ಓಟ್ಗೋಸ್ಕರ ಅವ್ರ ಜೊತೆಯಲ್ಲಿ ಹೊಂದಾಣಿಕೆಯಲ್ಲಿದ್ದಾರೆ. ಎಲ್ಲರೂ ಯಾವ ಪಾರ್ಟಿಯವರಂತ ಎಲ್ಲರೂ ಕನ್ನಡ ಪರ ಸಂಘಟನೆಗಳು ಮಾತ್ರ ಭಾಳ ಅದ್ಭುತವಾಗಿ ಇದ್ದಾರೆ. ನಾವೀಗ ತಾನೇ ನಮ್ಮ ಇಡೀ ಸಮಗ್ರ ಬೇಡಿಕೆಗಳನ್ನು ಒತ್ತಾಯ ಮಾಡಿ ನಾವು ವಿನೂತನವಾದಂಥ ಮತ್ತೊಂದು ಚಳುವಳಿ 26 ಏಪ್ರಿಲ್ 26ನೇ ತಾರೀಕು ಬಹುಶಃ ನಿಮಗೆಲ್ಲ ಗೊತ್ತಿರ್ಬೋದು. ಈಗ ತೆಂಗಿನಕಾಯಿ ಅದು ಈಡ್ಗಾಯಿ ಹೊಡೀರಿ ಅಂತ ಅವತ್ತು ಯಾರು ಬೇಕಾದರೂ ಈಡ್ಗಾಯಿ ಅಂತ ದೇವಸ್ಥಾನ ಮುಂದಾರು ಹೊಡೀರಿ, ಮನೆಯ ಹತ್ರ ಹೊಡೀಲಿ, ಬೀಡಿ ಹತ್ರ ಹೊಡೀರಿ, ಹೋಟ್ಲ ಹತ್ರ ಏನು ಯಾರಿಗೂ ತೊಂದರೆ ಇಲ್ಲ. 26ನೇ ತಾರೀಕು ಕನಿಷ್ಠ 2 ಕೋಟಿ ಈಡ್ಗಾಯಿ ಹೊಡೆಯುವ ಚಳುವಳಿ ಇಡೀ ರಾಜ್ಯಾದ್ಯಂತ ಅಖಂಡ ಕರ್ನಾಟಕಾದ್ಯಂತ ಮಾಡಬೇಕು ಅಂತ ಮಾಡಿದ್ದೀವಿ. ಮಹದಾಯಿ ಕಳಸಾ ಬಂಡೂರಿ ಅದ್ಭುತವಾಗಿ ನಮ್ಮ ಮಂಗಳೂರು ಮತ್ತು ಉಡುಪಿ ಇದು ಪ್ರವಾಸಿ ಅದ್ಭುತವಾದಂಥ ಪ್ರವಾಸಿ ಕೇಂದ್ರ ಆಗಬೇಕು. ಮತ್ತು ಇಲ್ಲಿ ಕನಿಷ್ಠ ವರ್ಷಕ್ಕೊಂದು ಸಚಿವ ಸಂಪುಟದ ಸಭೆ ಎರಡೂ ಸೇರಿದಂಗೆ ಕಾರವಾರ ಉಡುಪಿ ಮಂಗಳೂರು ಸೇರಿದಂಗೆ ಇಲ್ಲಿ ಅಧಿಕಾರಿಗಳು ಮಂತ್ರಿಗಳು ಎಲ್ಲ ಸೇರಿ ಇಲ್ಲಿ ಸಭೆ ಮಾಡಿದ್ರೆ ಸ್ವಲ್ಪ ಅದಕ್ಕೆ ಶಕ್ತಿ ಬರುತ್ತೆ, ಅದಷ್ಟು ಅನುಕೂಲ ಆಗುತ್ತೆ.
ದಲಿತ ಪೊಣ್ಣನ ಮಿತ್ತದ ಲೈಂಗಿಕ ದೌರ್ಜನ್ಯ ಕೇಸನ್ನು ಪೊಲೀಸರು ದೆಂಗಾವೊಂದುಲ್ಲೆರಂದು ದಲಿತ ಹಕ್ಕಲಿನ ರಾಜ್ಯ ಸಮಿತಿ ಸದಸ್ಯರು ಈಶ್ವರಿ ಪದ್ಮುಂಜ ಪಂತೆರ ಮಾನಿಲಡ್ நடத்தின ದಲಿತ ಪೊಣ್ಣನ ಮಿತ್ತದ ಲೈಂಗಿಕ ದೌರ್ಜನ್ಯ ಕೇಸನ್ನು ಇಡೀ ತನಿಖೆ ನಡಪಾಯರೆ ಒತ್ತಾಯ ಮಲ್ತದ ನಡತಿನ ಪ್ರತಿಭಟನೆದಾರು ಪಾತಿರಿಯರು ಬಂಟ್ವಾಳ ತಾಲೂಕದ ಮಾಣಿಲ ಗ್ರಾಮಡು ಇಂಚಿಪ ನಡೆದಿನ ದಲಿತ ಪೊಣ್ಣನ ಮಿತ್ತದ ಲೈಂಗಿಕ ದೌರ್ಜನ್ಯದ ಆರೋಪಿ ಮಹೇಶ ಭಟ್ಟನ ತುರ್ತು ಬಂಧನ ಮಲ್ಪರೆ ಒತ್ತಾಯ ಮಲ್ತದ ಬಕ ಸಂತ್ರಸ್ತ ದಲಿತ ಕುಟುಂಬಕ್ಕೂ ಧೈರ್ಯ ಕೊಡ್ದು ಕೇಸ್ದಡಿ ತನಿಖೆ ನಡಪಾಯರ ಒತ್ತಾಯ ಮಲ್ತದ ದಲಿತ ಹಕ್ಕಲಿನ ಸಮಿತಿ ಬಕ ಬೇತೆ ದಲಿತ ಬಕ ಸಮ ಮನಸ್ಸದ ಸಂಘಟನೆದ ಜತೆ ಸೇರಿಗೆಡ ವಿಟ್ಲಡ್ ಪ್ರತಿಭಟನಾ ಸಭೆ ನಡೆತಂಡ ವಿಟ್ಲದ ಖಾಸಗಿ ಬಸ್ ಸ್ಟ್ಯಾಂಡ್ ಹಿಡಿದು ಬಿದ್ದಾಡಿನ ಪ್ರತಿಭಟನೆದ ಮೆರವಣಿಗೆ ವಿಟ್ಲದ ಮುಖ್ಯ ಮಾರ್ಗುಡಿ ಪೋದು ನಾಡ ಕಚೇರಿ ಕೈತಲು ಪ್ರತಿಭಟನೆದ ಸಭೆ ನಡೆತಂಡ ದಲಿತ ಹಕ್ಕಲಿನ ರಾಜ್ಯ ಸಮಿತಿ ಸದಸ್ಯರೇ ಈಶ್ವರಿ ಪದ್ಮುಂಜ ಪ್ರತಿಭಟನೆ ಪಾತಿರ್ದು ಈ ಕೇಸನ್ನು ಪೊಲೀಸರು ದೆಂಗಾದೆರ ಕಿರ್ಪಾಂದ್ ಇಲ್ಲಂದಕ್ಲಿಗೆ ಪೋಡಿ ಪಾಂಡಲ ಪೊಲೀಸರು ಮನಿ ಪೂಜರು ನನ್ನ ಮಿತ್ತಗೆ ಎಂಕ್ಲನ ಜೋಕ್ಲಿಗೆ ಉಪದ್ರ ಆಯರೆ ಬಲ್ಲಿಂದ ಪನ್ಪನ ಸಂದೇಶ ಕೊರಿಯರೆ ಈ ಪೊರ್ಂಬಾಟ ಮಲ್ದಾಂದ್ ಪಂಡೆರ ಡಿವೈಎಫ್ಐ ಜಿಲ್ಲಾ ಕಾರ್ಯಂತರ ಸಂತೋಷ್ ಬಜಾಲ್ ಪಾತಿರ್ದು ಪೊಣ್ಣನ ಮಿತ್ತ ಬಜಿ ಲೈಂಗಿಕ ಉಪದ್ರ ಮಾತ್ರ ನಡೆತದಜಿ ಅತ್ಯಾಚಾರ ನಡೆತದಿತ್ತದ ಆರೋಪಿನ ಮಿತ್ತ ಕಠಿಣ ಕ್ರಮದೆತು ನುಡೊಂದು ಒತ್ತಾಯ ಮಲ್ತೆರ ಸಬೆಡ್ದು ಬೊಕ್ಕ ತಹಸೀಲ್ದಾರರ ಭಿನ್ನೈ ತೊನ್ನ ಓಲೆ ಕುರಿಯರ ವಿಟ್ಲ ಪೊಲೀಸರು ಬಂದೋಬಸ್ತ್ ಮಲ್ತದಿತ್ತರ ಈ ಪೊರ್ತುಡು ಪ್ರತಿಭಟನೆಡು ಕಾರ್ಮಿಕ ನಾಯಕರು ಶೇಖರ ದಿನೇಶ್ ಮೂಳೂರು BM ಭಟ್ ಪಾಲ್ಗೊಂಡೆರ ಯಾನ ಈ ಇಲಾಖೆ ಅಧಿಕಾರನಕಳಕ್ಕೆ ಏನ್ ಬೇ ನಿಕ್ಲ ಜೋಕ್ಲಿಲ್ ದೆತ್ತವರ್ನ ನಿಕ್ಲ ಬುಡ್ತವರ ಒಂಜು ಉತ್ತರ ಕೊರ್ಲಿ ಆತ್ಮಸಾಕ್ಷಿ ಆದ ಪನ್ನೆ ಪ್ರಜ್ಞಾಪೂರ್ವಕವಾದಲೆ ನಿಕ್ಲ ಮಗ್ಗಲೇನ ಏರಾಂಡ ಒರಿ ಸಾಧನೆ ಪೋಯ ಲೆಪ್ಪೆ ಬಂತ ನಿಕ್ಲ ಬುಡ್ತವರ ಕೇಸಾಡೆ ಮುಗ್ಪಂದ ಅದೇ ಲೆತ್ತಿನ ಮಾತ್ರ ಬೇದಲ್ಲ ಮಲ್ತಿಜತ ಅಪ್ಪಗ ನನ್ನ ಅರ್ಥ ಮಂತೋಡಿಪ್ಪನ ಒಂಜಿ ಲೆತ್ತಿನವೇ ತಪ್ಪು ಪಂತ್ಮ ಒಂಜಿ ಇಲಾಖೆಯಲ್ಲಿ ಏರ್ನ ಪರವಾದ ಕೆಲಸ ಮಲ್ತೊಂದು ಪಂಪೆ ನಮ್ಮ ಯೋಚನೆ ಮಲ್ಪಡಪ್ನು ಮೊಕ ವಿಟ್ಲ ಪೊಲೀಸ್ ಸ್ಟೇಷನ್ ಒಂದು ಫಸ್ಟ್ ಆತ್ ಬೋರ್ಡ್ ಅನಾತ್ ಪ್ರಕರಣ ಆತ್ನ ವಿಟ್ಲ ಪೊಲೀಸ್ ಠಾಣೆಡೆ ನ್ಯಾಯ ತಿಕ್ಕುಡು ಅಂತ ನಂಬಿಕೆ ಏರೆಗ್ಲೆಜ್ ಯಾನ್ ಸುಮಾರು ಕೇಸ್ ಆತ್ ಸುಮಾರು ಘಟನೆ ಆತ್ನ ಮುಲ್ಪ ಎಂಚಾತನ ಬಂದಿತ್ತಾಂಡ ಇಲಾಖೆಯಲ್ಲಿ ಕೇಸ್ ಬತ್ಬೇಟು ಪ್ರಕರಣ ದಾಖಲೆ ಮಲ್ಪತ್ ಚೌಕಾಸಿ ಮಲ್ಪೆರ ಪೊಲೀಸ್ ಇಲಾಖೆ ಬೊಚ್ಚಿ ಸ್ವಾಮಿ ಚೌಕಾಸಿ ಮಲ್ಪೆರ ಬೋಳನೆ ಬೇತ ಸಂಘಟನೆ ಉಲ್ಲ ಐಕ್ಕನೆ ಪುಡಾಡ್ಲಕ್ ಉಲ್ಲರೆ ಸ್ವಾಮಿ ಎಂಕ್ಲ ಬಂದ ಎಂಕ್ಲ ಬಾಳೆಗ ನ್ಯಾಯ ಆತು ಅಲೆಗ ನ್ಯಾಯ ಕೊರ್ಲೆ ಕಾನೂನು ಪ್ರಕಾರವಾದ ನಿಕ್ಲ ಪೋಕ್ಸ ಕಾಯ್ದೆ ಪಾಡ್ದಾರ ಸರಿಯಪ್ಪ ಒತ್ತಂಗ ಅವ್ರ ಏನೋ SP ಫೋನ್ ಮಾಡ್ತೀವಕ್ಕ SP ಪಂಡರ ಹುಡುಗಿ ಹೇಳಿಕೆ ಮೇಲೆಗೆ ನಾವು ಕೇಸ್ ದಾಖಲಿಸ್ತೇವೆ ಅಂದ್ ಆರು ಪಂಡ್ ಬೆಟ್ಟಿಗೆ ಫೋನ್ ಮಾಡ್ತೇವೆ ಆ ಸಂದರ್ಭ ಯಾನ್ ಮುಪ್ಪ SI ಫೋನ್ ಮಲ್ಪ ಅಕ್ಲೆ ಹುಡುಗಡೆ ಯಾನ್ ಫೋನ್ ಕೊರ್ಲೆ ಪನ್ನಗ ನಾನೀಗ ಕೇಸ್ ದಾಖಲಿಸಿ ನನಗೆ ಮಾತಾಡಿ ಟೈಮ್ ಇಲ್ಲ ಅಂತ ಈಗ ದಲಿತ ಬಾಲಕಿ ಮೇಲೆ ಲೈಂಗಿಕವಾಗಿ ದೌರ್ಜನ್ಯ ಮಾಡಿದ್ರು ನನ್ನನ್ನು ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ ಅಂತ ಹೇಳುವ ದರ್ಪವನ್ನು ತೋರಿಸುವಂತ ಈ ಒಂದು ವ್ಯವಸ್ಥೆಗೆ ಅಥವಾ ಅವರಿಗೆ ಆ ಧೈರ್ಯ ತುಂಬುವಂತ ವ್ಯವಸ್ಥೆಗೆ ಖಂಡಿತ ಕೂಡ ಈ ಪ್ರಜ್ಞಾವಂತ ನಾಗರಿಕ ಸಮಾಜ ವಿರೋಧ ಮಾಡಲೇಬೇಕು. ಮಹೇಶ್ ಭಟ್ರಂತ ನೀಚರನ್ನು ಈ ಸಣ್ಣ ಅವರ ಮಗಳ ಪ್ರಾಯದಕ್ಕಿಂತಲೂ ಕಡಿಮೆ ಪ್ರಾಯದಂತ ಒಂದು ಹುಡುಗಿಯ ಮೇಲೆ ಈ ರೀತಿ ಲೈಂಗಿಕವಾಗಿ ದೌರ್ಜನ್ಯ ಎಸಗ್ತಾನೆ ಅಂತ ಹೇಳಿದ್ರೆ ಅದನ್ನು ನಾವು ಖಂಡಿಸ ಇದ್ರೆ ನಾವೆಲ್ಲರೂ ಕೂಡ ಅಪರಾಧಿಗಳಾಗ್ತೇವೆ ಅಂತ ಹೇಳೋದನ್ನು ಈ ಸಮಾಜ ಅರ್ಥ ಮಾಡಿಕೊಳ್ಳಬೇಕು. ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಬಂಟ ಜಾವದಿಪಕ ಪರಿವಾರ ದೈವಸ್ಥಾನಲೆಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಸದ ಧಾರ್ಮಿಕ ಕಾರ್ಯಲು ನಡೆದೊಂದಿತ್ತದು ಗುರುವಾರ ಕೂಟತ್ತಜೆ ಬದಿಯಾರ್ ಸ್ಥಾನಡು ದೈವಲನ ಪ್ರತಿಷ್ಠೆ ಬಕ ಬ್ರಹ್ಮಕಲಶ ನಡಪಾಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಬಂಟ ಜಾವದಿವಕ ಪರಿವಾರ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಗೌಜಿ ನಡೆತೊಂದಿತ್ತದು ಗುರುವಾರ ಕೂಟತ್ತಜೆ ಬದಿಯಾರ್ ಸಾನಡು ಪಿರಪ ಪ್ರತಿಷ್ಠೆ ಬಕ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡು. ದೈವಸ್ಥಾನದ ತಂತ್ರಿಯರು ವರ್ಕಾಡಿ ಹೊಸಮನೆ ರಾಜೇಶ ತಾಳಿತಾಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತದ ಮಹಾಗಣಪತಿ ಹೋಮ ಸುರುವಾಂಡು ದೈವಲೆನ ಪ್ರತಿಷ್ಠೆ ಮಲ್ತದ ಬ್ರಹ್ಮಕಲಶ ವಿಧಿ ನಿರ್ಣಯ ನಡಪಾಯರು ಮಧ್ಯಾಹ್ನ ಮಹಾಪೂಜೆ ನುಪ್ಪು ಪ್ರಸಾದ ನಡೆತಡು. ಕೂಟತ್ತಜೆ ದೈವಸ್ಥಾನದ ಆಡಳಿತ ಮೊಕ್ತೇಸರರು ಶೈಲೇಂದ್ರ ಭರತ್ ನಾಯಕ್ ನಚ್ಚಗುತ್ತು, ಗಡಿ ಪ್ರಧಾನರು ಚಂದ್ರಹಾಸ ಆಳ್ವಯಾನೆ ತಿಮ್ಮಪ್ಪ ಮೇಲಾಂಟ ನಡಿಬೈಲ್ಗುತ್ತು, ಮೊಕ್ತೇಸರರು ಡಾಕ್ಟರ್ ಹರಿ ಕಿರಣ್ ಬಂಗ್ಯರ, ವಿದ್ಯಾಧರ ನಾಯ್ಕ ಬುಡ್ಡೋಡಿ, ಬಾಲಕೃಷ್ಣ ರೈ ಬಾಣೊಟ್ಟು, ಒತ್ತು ತಂತ್ರಿ ರವಿ ನಾರಾಯಣ ಭಟ್ ಪಟ್ಟಿಕಲ್,
ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರ್ ಬೊಕ್ಕ ಮೊಕ್ತೇಸರರ ರವೀಂದ್ರ ಶೆಟ್ಟಿ ಪಾವಳಗುತ್ತು ಪಣವದ ಗುರುಕಾರ್ಯರ ರಾಧಾಕೃಷ್ಣ ರೈ ಉಮಿಯ ಕಾರ್ಯಗುರುಕಾರ್ಯರ ಸತೀಶ್ ಜೋಗಿ ಕೂಟತ್ತಜೆ ಪ್ರಧಾನ ಕಾರ್ಯಂತರ ಕಿರಣ್ ರಾಜ್ ಶೆಟ್ಟಿ ಕುರ್ಮಾನ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡರು. ಕಾಸರಗೋಡು ಜಿಲ್ಲೆದ ಮದೂರು ಶ್ರೀ ಮದನಂತೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನಡು ನಡತುಂದುಪ್ಪುನ ಬ್ರಹ್ಮಕಲಶ ಮೂಡಪ್ಪ ಸೇವೆದ ಕಾರ್ಯಕ್ರಮಕ್ಕೆ ಪೋಪುನ ಭಕ್ತರಿಗೆ ಕರರಸಾನಿ ಸಂಸ್ಥೆದ ಕುಡ್ಲ ವಿಭಾಗ ವಿಶೇಷ ಬಸ್ ಸೇವೆಯನ್ನು 3 ದಿನ ದಿವಂದುಂಡು. ತುಳುನಾಡದ ಮಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಕಾಸರಗೋಡು ಜಿಲ್ಲೆದ ಮದೂರು ಶ್ರೀ ಮದನಂತೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಬ್ರಹ್ಮಕಲಶದ ಲೆಕ್ಕಡು ನಡತೊಂದುಪ್ಪುನ ಮೂಡಪ್ಪ ಸೇವೆದ ಕಾರ್ಯಕ್ರಮಕ್ಕೂ ಪೋಪುನಕ್ಲೆಗ್ ಕರರಸಾನಿ ಸಂಸ್ಥೆದ ಕುಡ್ಲ ವಿಭಾಗ ವಿಶೇಷ ಬಸ್ ಸೇವೆ ಮಲ್ದಂಡ. ಏಪ್ರಿಲ್ 4 ಶುಕ್ರವಾರ ಈ ಸೇವೆ ಶುರುವಾದಿದ್ದದು. ಏಪ್ರಿಲ್ 5 ಮುಟ್ಟ ಉಪ್ಪುಂಡು. ಕುಡ್ಲದ ಬಿಜೈ KSRTC ಬಸ್ ಸ್ಟ್ಯಾಂಡ್ ಹಿಡಿದು ಮದೂರುಗು ಕಾಣೆ 10 ಬೊಕ್ಕ 10 ಸ್ಪೆಷಲ್ ಬಸ್ ಬಿದಾಡುಂಡು. ಮದೂರುಡ್ದು ಕುಡ್ಲಗ್ ಮಧ್ಯಾಹ್ನ 1 ಬೊಕ್ಕ 1:45 ಬಸ್ ಬಿದಾಡಿರ ಉಂಡೊಂದು ಕರರಸಾನಿ ಸಂಸ್ಥೆದ ಮೂಲ ತಿರಿಪಾದಂಡ. ಸಜಿಪಾ ಮೂಡ ಮಿತ್ತಮಜಲ್ ಶ್ರೀ ನಡಿಯೇಳ್ ದೆಯ್ಯಂಗುಲ್ ಶ್ರೀ ಉಳ್ಳಾಲ್ದಿ ನಾಲ್ಕೈತಯ್ಯ ಬೊಕ ಪರಿವಾರ ದೈವಸ್ಥಾನಡು ಸಾನ್ನಿಧ್ಯ ಕಳಸಾದಿ ಕಾರ್ಯಕ್ರಮಲು ಗುರುವಾರ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲೆನ ದುಂಬಾಳ್ಟೆಡ್ ನಡತಂಡ. ಬಂಟ್ವಾಳ ತಾಲೂಕುದ ಮಿತ್ತಮಜಲ್ ಸಜಿಪಾ ಮೂಡ ಸಜಿಪಾ ಮಾಗಣದ ಶ್ರೀ ನಡಿಯೇಲ್ ದೆಯ್ಯಂಗುಲು ಶ್ರೀ ಉಳ್ಳಾಲ್ದಿ ಶ್ರೀ ನಾಲ್ಕೈತಯ್ಯ ಬೊಕ ಪರಿವಾರ ದೈವಸ್ಥಾನಡು ಸಜ್ಜಿ ಮಲ್ತದ ಕಟ್ಟಿನ ಮೂಜಿ ಗೋಪುರಲೆನ ಲೋಕಾರ್ಪಣೆ ಬೊಕ ಸಾನ್ನಿಧ್ಯ ಕಲಶಾದಿ ಕಾರ್ಯಕ್ರಮಲು ಏಪ್ರಿಲ್ 1 ಮೂಜಿ ಮುಟ್ಟ ನಡತಂಡ. ಅಖೇರಿದ ದಿನ ಗುರುವಾರ ಸಾನ್ನಿಧ್ಯ ಕಲಶಾದಿ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತಂಡ. ಉಚ್ಚಿಲತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲೆನ ಮಾರ್ಗದರ್ಶನಡು ಮಾಗಣೆ ತಂತ್ರಿಯಂ ಸುಬ್ರಹ್ಮಣ್ಯ ಭಟ್ಟಿತದ ಧಾರ್ಮಿಕ ವಿಧಿ ವಿಧಾನಲು ನಡತಂಡ. ಕಾಂಡ ಗಣಪತಿ ಹೋಮ ಕಲಶ ಪೂಜೆ ಪಾಪೆ ಸುದ್ದ ಕಲಶಾಭಿಷೇಕ ಹಿಡಿದು ಬೊಕ್ಕ ಸಾನ್ನಿಧ್ಯ ಕಲಶಾಭಿಷೇಕ ನಡಪಾಯರು ದಾನಿಲೆಗ್ ಮರ್ಯಾದೆ
ಅರ್ಪಣೆ ಬೊಕ್ಕ ಮಧ್ಯಾಹ್ನದ ಮಹಾಪೂಜೆ ಕರಿತದ ನುಪ್ಪು ಪ್ರಸಾದ ನಡತಂಡ ಊರು ಪರ ಊರ್ಲೆನ ಬೊಕ್ಕ ಸಜಿಪ ಮಾಗಣೆದ ಭಕ್ತರು ಪಾಲ್ದಿತ್ತುಂಡ್ಯರ ಕಾಂತಾಡಿ ಗುತ್ತು ಗಡಿಪತ್ತಿನಾರು ಬರಂಗರೆ ಉಗ್ಗಶೆಟ್ಟಿ ಆನೆ ಗಣೇಶ್ ನಾಯಕ್ ಪಾಲಮೆ ಕುಟುಂಬದಕ್ಲು ಮುತ್ತಣ್ಣ ಶೆಟ್ಟಿ ಸಜಿಪ ಗುತ್ತು ಜಯರಾಮ ಶೆಟ್ಟಿ ನಗರಿ ಗುತ್ತು ಇಡೀ ಪಡ್ಪು ಬಾಳಿಕೆ ಇಲ್ಲು ಕುಟುಂಬದಕ್ಲು ಪೆರುವದ ಇಲ್ಲು ಕುಟುಂಬದಕ್ಲು ನಟ್ಟಿಲ್ಲು ಕುಟುಂಬದಕ್ಲು ಸಾನದೆಲ್ಲು ಕೋಚ ಪೂಜಾರಿ ಆನೆ ಶಂಕರ ಶಿವರಾಮ ಭಂಡಾರಿ ಬಿಜಂದಾರ್ ಗುತ್ತು ಮಡಂತಾಡಿ ಗುತ್ತು ಗಡಿಪತ್ತಿನಾರ ನಾರಣ ಆಳ್ವ ಯಾನೆ ಶಶಿಧರ ರೈ ಆನಂದ ರೈ ಅಂಕದ ಕೋಡಿ ಪಡ್ಡೋಳಿ ಬಾಳಿಕೆ ಇಲ್ಲು ಕುಟುಂಬದಕ್ಲು ದೇರಾಜಿ ಗುತ್ತು ಬಕ ಕೊಲ್ಯ ಗುತ್ತು ಕುಟುಂಬದಕ್ಲು ಕನ್ಯಾ ಪೂಜಾರಿ ಯಾನೆ ದಯಾನಂದ ಸಂಕೇಶ ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದೆ ಗುರ್ಕಾರ್ಯರು ವಿವೇಕ ಶೆಟ್ಟಿ ನಗರಿ ಗುತ್ತು ಗುರ್ಕಾರ್ಯರು ಶ್ರೀಕಾಂತ ಶೆಟ್ಟಿ ಸಂಕೇಶ ಕಾರ್ಯಾಂತರ ಸತೀಶ್ ಪೆರ್ಗಡೆ ಕಾಂತಾಡಿ ಗುತ್ತು ಪಣವುದ ಗುರ್ಕಾರ್ಯರು ದೇವಿ ಪ್ರಸಾದ್ ಪೂಂಜ ಬರಂಗರೆ ಜತೆ ಕಾರ್ಯಂತರ ರತ್ನಾಕರ ಪೂಜಾರಿ ನಾಡಾರ್ ಜತೆ ಪಣವುದ ಗುರ್ಕಾರ್ಯರು ಶಿವಪ್ರಸಾದ್ ಶೆಟ್ಟಿ ಕೇವಳ ಬಳ್ಳಾಯಿ ಬೊಕ್ಕ ಮಾತಾ ಸದಸ್ಯರು ಈ ಪೊರ್ತುಡಿತ್ತರ. ಇಸ್ಕಾನ್ ಕುಡ್ಲದ ನೆಲೆಟ ಶ್ರೀರಾಮನವಮಿ ಉತ್ಸವ ಬೊಕ ಶ್ರೀಕೃಷ್ಣ ಬಲರಾಮ ರಥ ಶೋಭಾಯಾತ್ರೆ ಏಪ್ರಿಲ್ 4 ಗಂಟೆಗೆ ನಡಪರೆ ಉಂಡೊಂದು ಇಸ್ಕಾನ್ ಗುರ್ಕಾರ್ಯರ ಗುಣಕರ ರಾಮದಾಸ ಕುಡ್ಲಡ್ ಸುದ್ದಿಕೂಟುಡು ಪಂತೆರ. ಇಸ್ಕಾನ್ ಕುಡ್ಲದ ಗುರ್ಕಾರ್ಯರ ಗುಣಕರ ರಾಮದಾಸ ಕುಡ್ಲನಗರದ ಇಸ್ಕಾನ್ ದೇವಸ್ಥಾನದ ಸುದ್ದಿಕೂಟ ನಡಪಾದ ಇಸ್ಕಾನ್ ಕುಡ್ಲದ ನೆಲೆಟ್ ಏಪ್ರಿಲ್ 4 ಶ್ರೀರಾಮನವಮಿ ಉತ್ಸವ ಬೊಕ ಶ್ರೀಕೃಷ್ಣ ಬಲರಾಮ ರಥಯಾತ್ರೆ ನಡಪಾವಣೊಂದು ಪಂಡ್ಯರ. ಈ ಪರ್ಬ ಇಸ್ಕಾನ್ ದೇವಸ್ಥಾನದ ಶುರುವಾದ ಶಾರದಾ ಹೈಸ್ಕೂಲ್ ಮೈದಾನಡು ತುಂಬರಿಪುಂಡು. ಈ ಪವಿತ್ರ ಪರ್ಬ ದ್ವಾಪರ ಯುಗಟ್ಟು ಶ್ರೀಕೃಷ್ಣ ಬೊಕ ಬಲರಾಮನ ಪವಿತ್ರ ಯಾತ್ರೆನ ನಿಂಪು ಮಲ್ತನೊಂದು ಆರು ಪಂಡ್ಯರ. ಮಥುರದ ವೃಂದಾವನದ ಬೀದಿಲಿಡು ತಂಕ್ಲಿನ ಭಕ್ತರಿಗೆ ಆಶೀರ್ವಾದ ಕೊರಿಯರೆ ರಥಯಾತ್ರೆ ಮಲ್ತದಿತ್ತೆರೆ. ಈ ಶೋಭಾಯಾತ್ರೆ ಆ ಪವಿತ್ರ ಸಂಗತಿನ ಪಿರ ನಡಪಾವನಂಚ ಭಕ್ತರನ ಹೃದಯಲಿಡು ದೇವರಿನ ಬೊಗ್ಗುನ ಗುಡ್ತ ಆದುಂಡೊಂದು ಪಂಡ್ಯರ. ಕೇವಲ ನಮ್ಮ ದೇವಸ್ಥಾನದ ಹಬ್ಬವಲ್ಲದೆ ಇದೊಂದು ನಾಡಿನ ನಗರದ ಹಬ್ಬವಾಗಬೇಕು ಅನ್ನುವ ದೃಷ್ಟಿಯಿಂದ ಈ ಸರಿದ ರಾಮನವಮಿಯನ್ನು ವಿಜೃಂಭಣೆಯಿಂದ ವಿಶೇಷವಾಗಿ ಆಚರಣೆಯನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಆರಾಧ್ಯ ದೇವರಾದಂತಹ ಶ್ರೀಕೃಷ್ಣ ಮತ್ತು ಬಲರಾಮರನ್ನು ರಾಮ ಲಕ್ಷ್ಮಣರಾಗಿ ವಿಶೇಷ ಅಲಂಕಾರ ಮಾಡಲಾಗ್ತದೆ. ಆ ದಿವಸ ರಾಮ ಲಕ್ಷ್ಮಣ ಅಲಂಕಾರೀಕೃತರಾದಂತಹ ಕೃಷ್ಣ ಮತ್ತು ಬಲರಾಮರು ರಥಯಾತ್ರೆ ಶೋಭಾಯಾತ್ರೆಯಲ್ಲಿ ಇಲ್ಲಿನ ಇಸ್ಕಾನ್ ಕಲಾಕುಂಜ ದೇವಸ್ಥಾನದಿಂದ ಹೊರಟು MG ರೋಡಿಗೆ ಹೋಗಿ MG ರೋಡಿಂದ PVS ಸರ್ಕಲ್, ನವಭಾರತ್ ಸರ್ಕಲ್, ಹಾಗೆ ಆ ಶೋಭಾಯಾತ್ರೆಯು ಅಲ್ಲಿಂದ ಶಾರದಾ ವಿದ್ಯಾಲಯ ಶಾಲೆಯ ಗ್ರೌಂಡಿನಲ್ಲಿ ಕೊನೆಗೊಳ್ಳಿದೆ. ಅದಾದಮೇಲೆ ಶ್ರೀರಾಮ ಸೀತೆ ಲಕ್ಷ್ಮಣರಿಗೆ ವಿಶೇಷ ಅಭಿಷೇಕದ ಕಾರ್ಯಕ್ರಮ, ಸಭಾ ಕಾರ್ಯಕ್ರಮ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇದೆಲ್ಲವನ್ನು ಒಳಗೊಂಡಂತಹ ವಿಜೃಂಭಣೆ ರಾಮನವಮಿಯ ಆ ಒಂದು ಆಚರಣೆ ನಡೆಯಲಿದೆ. ಬಹಳಷ್ಟು ಪುಟಾಣಿ ಮಕ್ಕಳು ರಾಮಾಯಣದ ಸಾಂಸ್ಕೃತಿಕ ವೇಷಭೂಷಣಗಳಲ್ಲಿ ಬಂದು ಈ ಹಬ್ಬವನ್ನು ಚಂದಗಾಣಿಸಿಕೊಡಲಿದ್ದಾರೆ. ಕುಡ್ಲ ಕೊಡಿಯಾಲ ಬೈಲ್ದ PVS ಕಲಾಕುಂಜದ ಕೈತಲುಪ್ಪುನ ನಾಗದೇವಿರ ರಕ್ತೇಶ್ವರಿ ಗುಳಿಗ ದೈವಲೆನ ಬನುಟು ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಗುರುವಾರ ನಡೆತಂಡ. ಕುಡ್ಲ ಕೊಡಿಯಾಲ ಬೈಲ್ದ PVS ಕಲಾಕುಂಜದ ಕೈತಲುಪ್ಪುನ ನಾಗದೇವಿರ ರಕ್ತೇಶ್ವರಿ ಗುಳಿಗ ದೈವಲೆನ ಬನುಟು ನಾಗದೇವಿರ ಲೆಕ್ಕೆಸಿರಿಬಕ ಗುಳಿಗ ದೈವಲೆನ ಸಾನ್ನಿಧ್ಯ ಪಿರ ಪೊಸತು ಮಲ್ತದ ಪಿರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ಗುರುವಾರ ನಡೆತಂಡ. ದೈವಜ್ಞರ ನಾಗೇಂದ್ರ ಭಾರದ್ವಾಜ್ ಸುರತ್ಕಲ್ ಪೌರ ಹೆತ್ಯುಡು ಕಾಂಡೆ ಪ್ರತಿಷ್ಠಾ ಹೋಮ, ಕಲಶ ಪೂಜೆ, ನಾಗನ ಕಲ್ಲಲೆನ ಪಿರ ಪ್ರತಿಷ್ಠೆ, ಕಲಶಾಭಿಷೇಕ, ಪವಮಾನ ಹೋಮ, ಅಶ್ಲೇಷ ಬಲಿ ನಡಪಾದ ತಂಬಿಲ ಕರಿತೆರ. ಮಧ್ಯಾಹ್ನ ಸಾರ್ವಜನಿಕ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡ. ಸಾನ್ನಿಧ್ಯದ ಆಡಳಿತ ಸಮಿತಿ ದಕ್ಲು ಊರುದ ಸುತ್ತಮುತ್ತಲದ ಭಕ್ತರು ಪಾಲ್ಗೊಂಡರ. ನಿರ್ವಿಘ್ನಂ
ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ಪೋ ಅನಂತಿ ವ್ಯತ್ಯಾಸ ಪಡಿಸಿ ಅಂಚಾದು ಆ ಮೇಲ್ಕಾಡು ವಸಂತ ಪೂಜೆ ಪಂಚದ ಒಂದು ಪದ್ಧತಿ ಆ ಪ್ರಕಾರ ನಗರ ಪಂಚದ ವಂದನಂ ಸಮರ್ಪಯಾಮಿ ಅನೇನ नमस्ते नो नृजत तेयं विष्णोयश्च नमं तेभ्यो भो नमस्ते नो नृजत देवानि द्रव्यानावस्तपार्थिवास्तेषां व इहभ्यः अन्नं वैषवो निमिषोपातनामम् ಬದುಕದ ಶ್ವಾಸ ಧರ್ಮ ಧರ್ಮದ ಸಂರಕ್ಷಣೆ ನಮ್ಮ ಮಲ್ಪಡು ಧರ್ಮಡು ರಾಜಕೀಯ ಬುಡ್ಚಿಯಿಂದ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತ್ಯರ ವರ್ಕಾಡಿ ಕೂಟತ್ತಜೆ ಉಳ್ಳಾಲ್ದಿ ದೈವಸ್ಥಾನಡು 5ನೇ ದಿನದ ಧಾರ್ಮಿಕ ಸಭೆಟ ಆಶೀರ್ವಚನ ಕೊರಿಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜ್ಜೆ ಶ್ರೀ ಉಳ್ಳಾಲ್ದಿ ಬಂಟಜಾವದೆ ಬೊಕ ಪರಿವಾರ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ 5ನೇ ದಿನದ ಧಾರ್ಮಿಕ ಸಭೆ ಗುರುವಾರ ನಡೆತಂಡ. ಜಗದೀಶ್ ಆಳ್ವ ನಾರ್ಯಗುತ್ತು ಮಾತರೆಲ್ಲ ಎತ್ಕೊಂಡಿರ ಬ್ರಹ್ಮಕಲಶ ಸಮಿತಿದ ಪ್ರಧಾನ ಕಾರ್ಯಂತರ ಕಿರಣ್ ಶೆಟ್ಟಿ ಕುರ್ಮಾನ್ ಗುರ್ಕಾರ್ಮಿಡ್ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತೆರ. ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಒಂಜಾದ ಒಗ್ಗಟ್ಟು ಮಲ್ಪನ ಕಾರ್ಯೋಗು ಭಗವಂತನ ಇಂಬುಂಡು ಧರ್ಮದ ಸಂರಕ್ಷಣೆ ಮಲ್ಪಡು ಬದುಕದ ಶ್ವಾಸ ಧರ್ಮ ಧರ್ಮಡು ರಾಜಕೀಯ ಬುಡ್ಚಿಂದ ಪಂಡ್ಯರ. ದುಂಬುದ ಲೋಕಸಭಾ ಸದಸ್ಯರು ಬಕ ದುಂಬುದ ಬಿಜೆಪಿ ರಾಜ್ಯ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾತಿಡ್ದು ಇಡೀ ಸಮುದಾಯ ಸೇರಿದು ಈ ಕಾರ್ಯ ನಡೆಪೆರೆ. ಉಳ್ಳಾಲ್ದಿ ಅಪ್ಪನೆ ಪ್ರೇರಣೆ ಯುವ ಸಮುದಾಯ ಆಧ್ಯಾತ್ಮದ ಕಡೆಗೆ ಪೋವಂದುಲ್ಲೇರ್ ಪಂಪನೆ ಕೊಂದು ಸಾಕ್ಷಿಂದು ಪಂಡ್ಯರ. ಜನಪದ ವಿದ್ವಾಂಸರು ಡಾಕ್ಟರ್ ಗಣನಾಥ ಎಕ್ಕೂರು ದಿಕ್ಸೂಚಿ ಭಾಷಣ ಮಲ್ತದ ಇತ್ತ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಹಾಳ ಒಂದುಂಡು ಪಂಪನ ಪ್ರಶ್ನೆ ಬರೊಂದುಂಡು. ಇಂದಿನ ಊರಿಪ್ಪನ ಜವಾಬ್ದಾರಿಯರಿಗೆ ಇತ್ತದ ಹಿರಿಯರು ಬಕ ನಡುವರ್ಗದಕ್ಲು ಪಂಡ ನಮ್ಮ ಹಿರಿಯರು ನಡುವರ್ಗದಕ್ಲು ಆ ಜವಾಬ್ದಾರಿ ಹಿಡಿಜ್ಜರು ಇಂದಿನ ಜನಕ್ಲಿಗೆ ತಿರಿಪಾವುಡೊಂದು ಪಂಡ್ಯರ. ದೇವಿಪ್ರಸಾದ ಪೊಯ್ಯತ್ತಾಯ ಕನಂದೂರು ಕಲ್ಲಾದಿ ದೇವಿಪ್ರಸಾದ ಶೆಟ್ಟಿ ಪದ್ಮರಾಜ ಆರ್ ಪೂಜಾರಿ ಕುದ್ರೋಳಿ ಸಂತೋಷ್ ಕುಮಾರ್ ಐ ಬೊಳ್ಳ್ಯಾರ್ ಯಶವಂತ ವಿಟ್ಲ ಹರೀಶ್ ಮುಂಡೋಳೆ ಮಂಜುನಾಥ ಮಾಣಾಯಿ ಸಾಜಾ ರಾಧಾಕೃಷ್ಣ ಆಳ್ವ ಹರೀಶ್ ಕುತ್ತಾರ್ ರೇವಣ್ಣ ಶೆಟ್ಟಿ ಪಾದೆ ರಾಜೀವ ಬಂಡ್ರಿಯಾಲ್ ಇರಾಗುತ್ತು ಜಗದೀಶ್ ಶೆಟ್ಟಿ ಜಿಲ್ಲಾ ರಾಜೇಶ್ ಶೆಟ್ಟಿ KSRTC ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಪಾಲ್ಗೊಂಡಿರು. ಒಂಜಿ ಪಾತೆರುಂಡು ಇನಿತ ವಿಚಾರುಂಡ ಮತ್ತು ಒಂದು ಬತ್ತಂದಾಂಡ ಇತ್ತೆ ಪಂಡಿರ್ ಮಾತ ಜಾತಿ ಮತ ರಾಜ್ಯಕ್ಕೆ ಎಂದಿನ ಮಾತ ಬುಡ್ದು ಸೇವೆಡ್ ತೊಡಗದಿರಂತೆ ಅವು ನಮ್ಮ ಸನಾತನ ಸಂಸ್ಕೃತಿದ ಪೊರ್ಲುತ್ತಿರ್ಲೇ ಅವು ಒಂಜಾತ ಒಗ್ಗಟ್ಟಿಡು ಮನ್ಪುನಂಚಿನ ಕಾರ್ಯ ಸೇವೆಗಳು ಮಾತ್ರ ಉಂಡತ ಐಕ ಭಗವಂತನ ಅನುಗ್ರಹ ಉಂಡು ಅಂತ ಜೀವನದ ಪಯಣಗೆ ಒಂಜಾತ ದಿಕ್ಸೂಚಿ ಉಂಡು ಅಂದಾಂಡ ಅವು ನಮ್ಮ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳೊಂದು ಪಣಿಯರೇನು ಮನಸ್ಸು ಮಲ್ತೊಂದುಲ್ಲೆ ನಿಜವಾದ ದಿಕ್ಸೂಚಿ ಅವು ನಮ್ಮ ಓಡಿ ಪೋಡಿನ ಪಿನ ಅವು ತೋಜಿಪಾ ಉಂಡು ಅಂತ ಅಂಚಾದ ನಮ್ಮ ದಾನೆ ಮನ್ಪಡು ಧರ್ಮೋ ರಕ್ಷತಿ ರಕ್ಷಿತ ಆ ಧರ್ಮದ ಸಂರಕ್ಷಣೆ ನಮ್ಮ ಮಲ್ಪೋಡು ಧರ್ಮಾಂದ ಪಂಡಿಬಟ್ಟಿಗೆ ನಮ್ಮ ಮತ ಆಯ್ಕೆ ಇಂಬಿಯಾಗೆ ನೆನೋರೇಗಂದು ಅಂಚಿಂಚಿ ಪಟ್ಟು ಅಂಚತ್ತಿ ಬದುಕಡೆ ಬದುಕದ ಶ್ವಾಸ ಅಂದ್ಪಂಡು ಅವು ಧರ್ಮ ಇನ್ಪಿನವು ಆ ಮೂಲಕ ನಮ್ಮ ಬದುಕನ್ನು ಎಡ್ಡೆ ಮನ್ಪೆರ ನಂಗೆ ಸಾಧ್ಯತೆ ಆಪುಂಡು ಒಂದು ಧರ್ಮದಾಂತಿನ ಬದುಕತ್ತು ಹೇಳಿದ್ರೆ ಒಂದು 90 ದಿವಸಗಳಲ್ಲಿ ಈ ರೀತಿಯ ಒಂದು ಪರಿವರ್ತನೆ ಆಗಿರ್ತಕ್ಕಂಥದ್ದು ಇಡೀ ಸಮುದಾಯ ಸೇರಿ ಒಂದು ಮಂದಿರದ ಒಂದು ದೈವಸ್ಥಾನದ ನಿರ್ಮಾಣ ಮಾಡಿರ್ತಕ್ಕಂಥದ್ದು
ಅದರ ಹಿಂದೆ ಇರತಕ್ಕಂಥ ನಮ್ಮ ಜನಪದೀಯ ಕಲ್ಪನೆಗಳನ್ನು ಉಳಿಸಿರ್ತಕ್ಕಂಥದ್ದು. ಇದಕ್ಕೆ ಪ್ರೇರಣೆ ಯಾವುದು ಹೇಳಿದರೆ ನಮ್ಮೆಲ್ಲರ ಚಿಂತನೆಯಲ್ಲಿ ಒಂದೇ ಪ್ರೇರಣೆ, ಆ ಉಳ್ಳಾಲ್ದಿಯ ಪ್ರೇರಣೆ ಅನ್ನುವಂಥದ್ದು ಸ್ಪಷ್ಟ. ಇಲ್ಲಿರ್ತಕ್ಕಂಥ ಎಲ್ಲ ಬಂಧುಗಳಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಸಹಸ್ರಾರು ಯುವಕರು ನಿರಂತರವಾಗಿ 2 ತಿಂಗಳ ಕಾಲ ಕೆಲಸವನ್ನು ಮಾಡಿದ್ದಾರೆ. ಇವತ್ತು ನಾವು ಯಾವ ಯುವ ಸಮುದಾಯ ಆಧ್ಯಾತ್ಮದ ಕಡೆಗೆ ಹೋಗ್ತದೆ ಅನ್ನೋದಕ್ಕೆ ಇದೊಂದು ಪ್ರೇರಣೆ. ಹಾಗಾಗಿ ಯುವಕರು ಸೇರಿದವರೆಲ್ಲರೂ ಪ್ರಾಯದ ಅಂತರವನ್ನು ಮೀರಿ, ಬಡವ ಶ್ರೀಮಂತರ ಬಲ್ಲಿದ ಅನ್ನತಕ್ಕಂಥ ಭಾವನೆಗಳನ್ನು ಮೀರಿ, ಜಾತಿ ಮತಗಳ ಅಂತರವನ್ನು ಮೀರಿ ನಮ್ಮ ಊರಿನ ದೈವ, ನಮ್ಮ ರಕ್ಷಣೆಯ ದೈವ ಅನ್ನುವ ಕಾರಣಕ್ಕೋಸ್ಕರ ಇಲ್ಲಿ ದುಡಿದಿದ್ದಾರೆ. ಅವರೆಲ್ಲರನ್ನ ಆ ದೈವ ಕಾಯ್ತದೆ ಅನ್ನೋದಕ್ಕೆ ನಮ್ಮ ಸಾಕ್ಷಿಗಳಿದ್ದಾವೆ. ಹಾಗಾಗಿ ಅವರೆಲ್ಲರಿಗೂ ಒಳ್ಳೆಯದು ಮಾಡಲಿ ಅಂತ ಶುಭವನ್ನು ಹಾರೈಸ್ತೇನೆ. ಒಂಜಿ ಪ್ರಶ್ನೆ ಏಪಲ ಎದುರಾಪುಂಡು ದಾದ ಪಂಡ ಇತ್ತೆ ನಮ್ಮ ಧರ್ಮ ಆಳ ಒಂದುಂಡು, ನಮ್ಮ ಸಂಸ್ಕೃತಿ ಮರೆಯ ಒಂದುಂಡು, ನಮ್ಮ ಸಂಸ್ಕಾರ ದೂರ ಒಂದುಂಡು ಪನ್ಪಿನ ಪಾತರ ಎನ್ನ ಒಂಜಿ ಪ್ರಶ್ನೆ ದಾದ ಪಂಡ ಉಂದೇನು ಒರಿಪುನ ಜವಾಬ್ದಾರಿ ಏರು ಉಂದೇನು ಒರಿಪೋಡು ಈ ಪನ್ಪಿನ ಒಂಜಿ ವಿಷಯ ಎನ್ನ ತರೆಟಿ ಏಪಲ ಉಪ್ಪುಂಡು ಒಲ್ಲ ಈ ಪ್ರಶ್ನೆಯನ್ನು ಕೇನುವೆ ಖಂಡಿತವಾದಲ ಉಂದೇನು ಒರಿಪುನಂಚಿನ ಜವಾಬ್ದಾರಿ ಏರೆಗೆ ಪಂಡ ಅವು ಖಂಡಿತವಾದ್ಲ ಇತ್ತೆದ ಹಿರಿಯ ಬೊಕ್ಕ ಮಧ್ಯಮ ತಲೆಮಾರದ ಜನಕಲ್ಡ ಉಂಡು. ಅಕಲೆಗ ಜವಾಬ್ದಾರಿ ಉಂಡು. ಆ ಜವಾಬ್ದಾರಿನ ಅಕಲು ಸರಿಯಾದ ನಿರ್ವಹಣೆ ಮಲ್ದಿಜೇರು ಅಂಚಾದ ನಿಜವಾಯಿನ ನಮ್ಮ ಧರ್ಮ, ನಿಜವಾಯಿನ ನಮ್ಮ ಆಚರಣೆ, ನಿಜವಾಯಿನ ನಮ್ಮ ಸಂಸ್ಕೃತಿ ನಮ್ಮದು ದೂರ ಆವೊಂದುಂಡು ಪನ್ಪಿನೇನು ಸುರೂಟು ಪನೊಂದುಲ್ಲಯ್ಯಾನ. ಹಿರಿಯ ತಲೆಮಾರದಕ್ಕಲು ಬೊಕ್ಕ ಮಧ್ಯಮ ತಲೆಮಾರದಕ್ಕಲು ಎನ್ನಂಚಿನಕ್ಕಲು ಅವೇನು ಇತ್ತದ ಜೋಕುಲೆಗೆ ಇತ್ತದ ಜವನರೆಗೆ ಪನೋಡು ಪನ್ಪಿನೆ ನಮ್ಮ ತೂವೋಡು ಎಂಚಿನೇನು ಪನೋಡು. ನಮ್ಮ ತುಳುನಾಡಿಗೆ ಒಂಜಿ ಐತಿಹಾಸಿಕ ಹಿನ್ನೆಲೆ ಉಂಡು, ಒಂಜಿ ಪೌರಾಣಿಕ ಹಿನ್ನೆಲೆ ಉಂಡು. ಈ ಐತಿಹಾಸಿಕ ಹಿನ್ನೆಲೆನು ಪನ್ಪಿನಿ ಮಾತ್ರ ಅತ್ತು ಅವೇನು ಇತ್ತಿಲೆಕ್ಕನೆ ಆ ಪರಂಪರೆಯನ್ನು ಮುಂದುವರಿಸುವ ಅಗತ್ಯಲ ಉಂಡು. ರಾಜ್ಯೋಡು ವಿದ್ಯಾರ್ಥಿಗಳ ಹಕ್ಕಲಿಗಾದ NSUI ದುಂಬಾಲ್ಟೆಡ್ ಮಾರ್ಚ್ 17ಕ್ಕೆ ಶುರುವಾಯಿನ ವಿದ್ಯಾರ್ಥಿ ನ್ಯಾಯ ಯಾತ್ರೆ ಏಪ್ರಿಲ್ 17ಕ್ಕೆ ಅಖೇರಿ ಆಪನೊಂದು NSUI ರಾಜ್ಯ ಪ್ರಧಾನ ಕಾರ್ಯಂತರ ಅನ್ವಿತ್ ಕಟೀಲ್ ತೆರಿಪಾದೆರ. NSUI ರಾಜ್ಯ ಪ್ರಧಾನ ಕಾರ್ಯಂತರ ಅನ್ವಿತ್ ಕಟೀಲ್ ಕುಡ್ಲಾಡ್ ಸುದ್ದಿಕುಟ್ಟೋಡು ಪಾತಿಡ್ದ ರಾಜ್ಯೋಡು ಬರವು ಕಲ್ಪನಕ್ಲ ಹಕ್ಕಲಿಗಾದ NSUI ರಾಜ್ಯ ಗುರುಕಾರ್ಯರ ಕೀರ್ತಿ ಗಣೇಶ್ ದುಂಬಾಲ್ಟೆಡ್ ಮಾರ್ಚ್ 17ಕ್ಕೆ ಶುರುವಾತಿನ ವಿದ್ಯಾರ್ಥಿ ನ್ಯಾಯ ಯಾತ್ರೆ ರಾಜ್ಯದ ಮೇಡ ಗೆಲ್ಮೆ ಪಡೆತಂಡ ಒಂಜಿ ತಿಂಗೊಲ್ದ ನ್ಯಾಯ ಯಾತ್ರೆಡ್ 35 ವಿಶ್ವವಿದ್ಯಾನಿಲಯಲೆನ 22 ಲಕ್ಷ ವಿದ್ಯಾರ್ಥಿಗಳಿಗೆ ಸೊರಾಯರೆಂಡೊಂದು ಪಂಡೆರ. ಸಮಾನ ಬರವು ಪ್ರಾಮಾಣಿಕ ಬರವು ಕಲ್ಪನಕ್ಲ ನೀತಿಲು ಪಣವಸಾಯ ಕೌಶಲ್ಯ ವಿಕಾಸ ಬೊಕ ಭದ್ರತಾ ಬೇಲೆದ ಅವಕಾಶಲು ಎಂಕ್ಲನ ಉದ್ದೇಶ ಆದುಂಡು ನ್ಯಾಯಯಾತ್ರೆಡ್ ಬರವು ಕಲ್ಪನಕ್ಲೆನ ತೂದಾಕ್ಲು ಎದುರಿಸಾವಂದು ಪುನಃ ಶೈಕ್ಷಣಿಕ ಸಮಸ್ಯೆಲೆನ ಮಾಹಿತಿನ ದೆತೊಂದು ಆರ್ಪಂಡೆರ. ಬರವು ಕಲ್ಪನಕ್ಲೆ ಡಿಪ್ಪುಗಾದಿ ತೊಡ್ತಿಗೆ 25 ಅಜೆಂಡನ್ನು ತಯಾರು ಮಲ್ತದಂಡು ಮಿತ್ತ ಮಟ್ಟದ ಬರವು ಮಂತ್ಯರೆಗೆ ಈ ಬಗೆಟ್ ತೆರಿಪಾದಡು ಪದವಿ ಕ್ಲಾಸ್ಲಡಿತ್ತೆ ಉಪ್ಪುನ ಶೈಕ್ಷಣಿಕ ವ್ಯವಸ್ಥೆಡ್ ಬದಲಾವಣೆ ಆವಡಾತಂಡು ಸೆಮಿಸ್ಟರ್ ವ್ಯವಸ್ಥೆಡ್ ಸಮಸ್ಯೆ ಉಂಡು ಇದನ್ನು ಸರಿ ಮಲ್ಪಡಾತಂಡು ವಿದ್ಯಾರ್ಥಿ ವೇತನ ಸರಿಯಾದ ಮುಟ್ಟೊಂದಿಜ್ಜಿ ಹಾಸ್ಟೆಲ್ ವ್ಯವಸ್ಥೆದ ಸುಧಾರಣೆ ವೃತ್ತಿ ಮಾರ್ಗದರ್ಶನ ಬೊಕ್ಕ ಬೇಲೆದ ಅವಕಾಶಲೆನ ಇರ್ತೆ ಡ್ರಗ್ಸ್ ಬೊಕ್ಕ ರ್ಯಾಗಿಂಗ್ ಪೀಡ ಇಜ್ಜಾಂದಿನಂಚ ಮಲ್ಪನ ಬರವು ಕಲ್ಪನ ಪೊಣ್ಣುಲೆನ ರಕ್ಷಣೆ ಯೋಜನೆ ಸರಕಾರಿ ಬರವು ಸಂಸ್ಥೆಲೆನ ಬಲ ಹೆಚ್ಚ ಮಲ್ಪನ ಕರ್ನಾಟಕ ವಿದ್ಯಾರ್ಥಿ ಹಿತ ಮಸೂದೆ ಜಾರಿ ಅವಡು ಪ್ರಶ್ನೆ ಪೇಪರ್ ಪಿದೈಬುರ್ನ ತಡೆಪುನವು ಪ್ರಧಾನ ವಿಚಾರಲಾದುಂಡೊಂದು ಅನ್ವಿತ್ ಕಟೀಲ್ ಮಾಹಿತಿ ಕುರಿಯರ. ಈ ನ್ಯಾಯಯಾತ್ರೆಯು ನಾವು ಮಾರ್ಚ್ 17ನೇ ತಾರೀಕು ಬೆಂಗಳೂರಿನಿಂದ ಶುರು ಮಾಡಿ ಇವತ್ತು ಒಂದು 4-5 ಜಿಲ್ಲೆಗಳು, ಇವತ್ತಿಗೆ 8 ಜಿಲ್ಲೆಗಳನ್ನು ಮುಗಿಸಿ 9ನೇ ಜಿಲ್ಲೆಯಾಗಿ ನಾವು ದಕ್ಷಿಣ ಕನ್ನಡಕ್ಕೆ ಕಾಲಿಟ್ಟಿದ್ದೀವಿ. ಮುಖ್ಯವಾಗಿ ಈ ನ್ಯಾಯಯಾತ್ರೆಯ ಉದ್ದೇಶ ಏನಂತ ಹೇಳಿದ್ರೆ ರಾಜ್ಯದಲ್ಲಿರುವಂಥ ಎಲ್ಲ ವಿದ್ಯಾರ್ಥಿಗಳ ಕಷ್ಟಗಳೇನಿದೆ, ಅದು ಅಕಾಡೆಮಿಕಲ್ ವಿಚಾರದಲ್ಲಾಗಿರ್ಬೋದು, ನಾನ್ ಅಕಾಡೆಮಿಕಲ್ ವಿಚಾರದಲ್ಲಾಗಿರ್ಬೋದು, ಈ ಸ್ಕಾಲರ್ಶಿಪ್ ವಿಚಾರ ಆಗಿರ್ಬೋದು, ಹಾಗೆ ಹಾಸ್ಟೆಲ್ ವಿಚಾರದಲ್ಲಿ ಏನೇನು ಗೊಂದಲ ನಡೀತಿದೆ ವಿದ್ಯಾರ್ಥಿಗಳಲ್ಲಿ ಆ ವಿಚಾರಕ್ಕೆ ಒಂದು ನ್ಯಾಯ ದೊರಕಿಸಿಕೊಡ್ಬೇಕು ಅಂತ ಹೇಳಿ ನಾವು ಈ ಒಂದು ನ್ಯಾಯ ಯಾತ್ರೆನ ಹೊರಟಿದ್ದೀವಿ. ಹಾಗೆ ಈ ನ್ಯಾಯ ಯಾತ್ರೆಯು ಮೈನ್ ಉದ್ದೇಶ ಅಂತ ಹೇಳಿದ್ರೆ ರಾಜ್ಯದಲ್ಲಿರುವಂತ ಎಲ್ಲಾ ವಿಶ್ವವಿದ್ಯಾಲಯಗಳಿಗೆ ಭೇಟಿ ನೀಡಿ ಅಲ್ಲಿರುವಂತ ಉಪಕುಲಪತಿಗಳನ್ನ ಭೇಟಿ ಮಾಡಿ ಏನೇನು ಅಕಾಡೆಮಿಕಲ್ ಸಮಸ್ಯೆ ಆಗ್ತಾ ಇದೆ, ಅದು ಗ್ರಾಜುಯೇಟ್ ಯೂನಿವರ್ಸಿಟಿ ಆಗಿರ್ಬೋದು ಅಥವಾ ಇಂಜಿನಿಯರಿಂಗ್ ಟೆಕ್ನಿಕಲ್ ಆಗಿರ್ಬೋದು, ಲಾ ಆಗಿರ್ಬೋದು, ಮೆಡಿಕಲ್ ಆಗಿರ್ಬೋದು, ಹಾಗೆ ಅಗ್ರಿಕಲ್ಚರ್, ಈ 5 ಹೈಯರ್ ಎಜುಕೇಶನ್ ಅಲ್ಲಿ ಏನೇನು ಬರುತ್ತೆ ಆ 5 ಯೂನಿವರ್ಸಿಟಿಗಳಲ್ಲಿ 5 ಇದರಲ್ಲಿ ಬರುವಂತ ಎಲ್ಲಾ ವಿದ್ಯಾರ್ಥಿಗಳನ್ನ ಭೇಟಿ ಮಾಡಿ ನಾವು ಇವತ್ತು ಈ ಒಂದು ಯಾತ್ರೆನ ಮುಂದಕ್ಕೆ ಹೋಗ್ತಾ ಇದ್ದೀವಿ.
ಬೆದ್ರದ ಕೋಟೆ ಬಾಗಿಲು ಶಿರ್ತಾಡಿ ಮುಖ್ಯ ಮಾರ್ಗದ ಕೈತಲು ಕಟೀಲ್ ಮೇಳದಕ್ಲಿಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಗುರುವಾರ ನಡೆತಂಡು ರುದ್ರಾಂಶ ಕನ್ಸ್ಟ್ರಕ್ಷನ್ದ ಅಜಯ್ ಶೆಟ್ಟಿ ಬಕ ಶ್ರೀಮತಿ ಸುಷ್ಮಿತಾ ಸಂಸಾರ ಈ ಸೇವೆ ಆಟ ನಡಪಾಯಿರು. ಯಕ್ಷಗಾನದ ಪುರಾಣ ಪ್ರಸಂಗಲಡಿ ಶ್ರೀದೇವಿ ಮಹಾತ್ಮೆ ಒಂಜಿ ಅದ್ಭುತ ಪ್ರಸಂಗಾದಿತ್ತದ ಕಲಾಭಿಮಾನಿಡು ಸೇವಾ ಕರ್ತಲು ಹೆಚ್ಚಾದ ಒಂದುವೇ ಪ್ರಸಂಗನು ಸೇವೆ ಆಟದ ಗೊಬ್ಬುವೇರು. ಗುರುವಾರ ಬೆದ್ರದ ಕೋಟೆ ಬಾಗಿಲು ಶಿರ್ತಾಡಿ ಮುಖ್ಯ ಮಾರ್ಗದ ಶಾಂಭವಿ ಆವರಣೋಡು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಮೂರ್ತು ಬತ್ತಂಡು ರುದ್ರಾಂಶ ಕನ್ಸ್ಟ್ರಕ್ಷನ್ದ ಅಜಯ್ ಶೆಟ್ಟಿ ಬೊಕ ಶ್ರೀಮತಿ ಸುಷ್ಮಿತಾ ಮುಕ್ಲು ಈ ಸೇವೆ ಆಟ ಅಟ್ಟಣೆ ಮಲ್ತದಿತ್ತೀರ. ಬೈಯಗ ಚೌಕಿ ಪೂಜೆ ಕರೆತದ ಶ್ರೀದೇವಿ ಮಹಾತ್ಮೆ ಆಟ ಶುರುವಾಡ. ಊರ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲ್ ಕ್ಷೇತ್ರದ ಭಕ್ತಿರ ಬೊಕ ಸೇವಾ ಕರ್ತುಲಾಯಿನ ಅಜಯ್ ಶೆಟ್ಟಿ ಬೊಕ ಸುಷ್ಮಿತಾ ಸಂಸಾರ ಅಕ್ಲಿನ ಕುಟುಂಬದಕ್ಲು ಮೇಳದ ದೇವೇರ್ನ ಪ್ರಸಾದದೆ ತಂದು ಆಟ ತುಯ್ಯರು.
ಎಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು